हाय यान मल्लिका यानी नी मध्य पक्का व्लॉग शुरू मल्तुंदुल्ले इतन मिररोड पोरेक पिदाड्ತೀನಿ ಅಕ್ಕನ ಇಲ್ಲಾಗ ಅಕ್ಕನ ಇಲ್ಲಡೆ ಭಜನೆ ಉಂಡು ಅಂಚ ಅಡೆಗ್ ಪಿದಾಡೊಂದುಲ್ಲೆ ಐತೆ ನಾನು ಗ್ರೀನ್ ಸಾರಿ ಪಾಡ್ದೆ ಇನಿ ಡಿವೈನ್ ಪಾರ್ಕ್ ದ ಭಜನೆ ಇಪ್ಪುನು ಅಕ್ಕನ ಇಲ್ಲಡು ಅಂಚ ಮಸ್ತ್ ಜನ ಭಜನೆಗ್ಲ ಬೈದೆರ್ ಎನ್ನೆಡ್ ದುಂಬುಲ ನವರಾತ್ರಿ ಡಾತಿನ ಭಜನೆದ ವಿಡಿಯೋ ಪಾಡ್ದೆ ಇಲ್ಲ ತುತ್ತು ಜರಂಡ ತೂಲೆ ನಿಕುಲು बका वरंबा दिनट्टू वरंबा कलर इप्पुनंचदी अनि ग्रीन कलर इत्तु यान वीडियो अपलोड मल्पनग ಒಂಚೂರು ಲೇಟ್ ಆಂಡ್ ಚಮಾತೆರ್ಲ ಹೆಚ್ಚಿನಗುಲು ಗ್ರೀನ್ ಸಾರಿ ಪಾಡ್ದಿತ್ತೆರ್ ಯಾನ್ಲ ಗ್ರೀನ್ ಸಾರಿಯೇ ಪಾಡ್ದಿನಿ ಅಂಚ ದುರ್ಗಾದೇವಿನ ಅಷ್ಟೋತ್ತರ ಎಲ್ಲ ಇತ್ತಂಡು ಅವು ಪೂಜೆ ಎಲ್ಲ ಇತ್ತಂಡು ಬೊಕ್ಕ ಭಜನೆ ಎಲ್ಲ ಇತ್ತಂಡು ಅಂಚನೆ ಐತ ಒಂಚೂರು ನಿಕಲೆಗ್ ವಿಡಿಯೋ ಪಾಡೊಂದುಲ್ಲೆ ಓಂ ಗಣನಾಯೇ ನಮಃ ಓಂ ಗಣಮಾತ್ರಿನೇ ನಮಃ ಓಂ ಪ್ರಲಾಪಿನೇ ನಮಃ ಓಂ ಪ್ರಸಾದಿನೇ ನಮಃ ಓಂ ಪ್ರಸಾದಿತಾಯೇ ನಮಃ ಓಂ ಪ್ರಕರಣೇ ನಮಃ ಓಂ ಬ್ರಹ್ಮವಿದ್ಯಾಯೇ ನಮಃ ಓಂ ಲಕ್ಷ್ಯಾಯೇ ನಮಃ ಓಂ ಮಹಾವಿದ್ಯಾಯೇ ನಮಃ ಓಂ ಶಕ್ತಿಶಾಲಿನೇ ನಮಃ ಓಂ ಶಾಂತಿ ಮಾತಾ ಜಯ ಜಯ ಆರತಿ ಅಂಬೆ ತುಮಾರಿ ಜಯ ಜಯ ಲಲಿತೆ ದುರ್ಗೆ ಕಾಳಿ ಮಾತೆ ಲಲಿತೆ ದುರ್ಗೆ ಕಾಳಿ ಮಾತೆ ನಂಬಿದೆ ಪೊರೆಯೋ ಜನ್ಮದಾತೆ ನಂಬಿದೆ ಪೊರೆಯೋ ಜನ್ಮದಾತೆ ಆರತಿ ಅಂಬೆ ತುಮಾರಿ ಜಯ ಜಯ ಆರತಿ ಅಂಬೆ ತುಮಾರಿ ಜಯ ಜಯ ಲಕ್ಷ್ಮೀ ಸರಸ್ವತಿ ಗಾಯತ್ರಿ ತಾಯೇ ಲಕ್ಷ್ಮೀ ಸರಸ್ವತಿ ಗಾಯತ್ರಿ ತಾಯೇ ಮಗುವನು ಎಂದೇ ಮಗುವನು ಎಂದೆಯೋ ಪ್ರೇಮದಿ ತಾಯೇ ಆರತಿ ಅಂಬೆ ತುಮಾರಿ ಜಯ ಜಯ ಆರತಿ ಅಂಬೆಯ ಅಮ್ಮ ಶಾರದೆ ಕಂದನು ಕಾದಿಯೇ ಅಮ್ಮ ಶಾರದೆ ಕಂದನು ಕಾದಿಯೇ ನೆಮ್ಮದಿ ಹೋಗಿಸೆ ಚಂದದಿ ನಿಲ್ಲುತ್ತಿಯೇ ನೆಮ್ಮದಿ ಹೋಗಿಸೆ ಚಂದದಿ ನಿಲ್ಲುತ್ತಿಯೇ ಆರತಿ ಅಂಬೆ ತುಮಾರಿ ಜಯ ಜಯ ಆರತಿ ಅಂಬೆ ತುಮಾರಿ ಜಯ ಜಯ ಅವಯವನಿ ಜಯ ಜಯ ಗುರುದೇವ ಗುರುದೇವ ಮಹಾಮಾತಾ ಮಹಾಮಾತಾ ವಿವೇಕಾನಂದ ವಿವೇಕಾನಂದ ಜೈ ಗುರುಜಿ ಜೈ ಗುರುಜಿ ಜೈ ಗುರುಜಿ ಜೈ ಗುರುಜಿ ಗುರು
ಜಗವೆಲ್ಲ ಎದುರಾಗಿ ನೀನೊಬ್ಬ ಜೊತೆಗಿರಲು ಜಗವೆಲ್ಲ ಎದುರಾಗಿ ಭಯವೇನು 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 ಗುರುವೇ ನೀನೊಬ್ಬನಿಲ್ಲದಿರೆ ಜಗವೆಲ್ಲ ಜೊತೆಯಾಗಿ ನೀನೊಬ್ಬನಿಲ್ಲದಿರೆ ಜಗವೆಲ್ಲ ಜೊತೆಯಾಗಿ ಸುಖವೇನು ಭಯವೇನು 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 ಗುರುವೇ जय श्री गुरु महाराज की जय जय श्री महामाई की जय ಮಂಜುಂತುಲೆ ಮಲ್ಲ ಮಹಾರಾಣಿ ಕುಲ್ದಿಲ್ಲಕ ಕುಲ್ದಲು ಅಂಚನೆ ನಿತ್ತೆ ಅಕ್ಕನ ಪೂತೆ ಗಿಡ ಪುರ ತೋಜವೆ ಒಂದು ಬ್ರಹ್ಮಕಮಲದ ಗಿಡ ಬ್ರಹ್ಮಕಮಲ ಪೂರಾತ್ರಿ ಗರಲು ನಿಗಳು ಮಸ್ತ್ ಕಡೆ ತುದಿಪ್ ಬರ್ಬೇಕು ಕೇಂದ್ರಲೇಪರ ಒಂದು ತಿಮರೆ ಮಾತ್ರ ಜಾಸ್ತಿ ಆಗ್ತಿಜಿ ఒక ಅಕ್ಕಗ ಗಿಡ ನಡ್ರ ಪುರಂತೆ ಜಾಗ ಉಂಡಂಚದರ ಲೈಕ್ ಮೇಲೆ ಗಿಡ ಪುರ ನಡ್ತೇರು ತುಲೆ ನೆಕ್ಸ್ಟ್ ಸೈಡ್ ಹಿಡಿತಿನ ಅಲ್ಲಂತ ತೋಜವ ಇಂಚಿದ ಬೆಡ್ರೂಮ್ ಸೈಡ್ ಹಿಡಿತಿನ ಒಂದು ಸೈಡ್ ದಾಸವಾಳದ ಪುರ ಗಿಡ ಉಂಡು ಬೊಕ ವೆಸ್ಟ್ ಸೈಡ್ ಮಸ್ತ್ ಓಪನ್ ಆದಿತ್ತಿನ ಇಟ್ಟಸ್ರ ಅದು ಗಾಳಿ ಪೂರ ಲಾಯ್ಕ್ ಬರ್ಪುಂಡು ಬೊಕ ಬುಲ್ಪುಲ ಎಡ್ಡೆ ಬೂರುಂಡು ಗಿಡಕ್ಕುಂತೆ ಇಂಚಿ ನೆಕ್ಸ್ಟ್ ರೂಮಡು ಅಕ್ಕನ ಮಾಮಿ ಕುಲ್ದಿರು ಮೇರೆ ಎಂಕುಲರಿಗೆ ಅಜ್ಜಮ್ಮ ಪಂದಿರ್ಲಿ ಎಪ್ಪುನು ಮಾತಿರ್ಲ ಮಾಮಿ ಪಂದಿರ್ಲ ಲೆಪ್ಪುಜರು ಈಗ ಅವರಂತೆ ಗುರ್ತಾಪುಣವರು ಅಪ್ಪುಜೆ ಅಂಚೆ ಏರಿ ಏರಿ ನನ್ಕೇನೊಂದಿತ್ತಿರು ಶಬಕ್ಕ ಐತೆ ಸನ್ಸೆಟ್ ಒಂದ್ಲ ಬತ್ತಂಡ್ರೆ ಬೊಕ್ಕ ಬಯ್ಯದ ಪೊರ್ತು ಮಸ್ತ್ ಟ್ರೈನ್ಲ ಗರ್ದಿಪ್ಪುಂಡು ಚದ ಎಂಕುಲ್ಲ ಪಿದಡ್ರ ರೆಡಿ ಮಲ್ತೊಂದುಲ್ಲ ಅಂಚನೆ ಬನ್ನಾಗ ಅಲ್ಪ ದಿತ್ತಿನ ದೇವಿನ್ಲ ತುಯ್ಯ ದೇವಿಗ್ಲ ಆನೆ ಗ್ರೀನ್ ಸಾರಿಯೇ ಪಾಡ್ದೆರು ಒಂದು ವಿಡಿಯೋ ನಿಗಲ ಇಷ್ಟ ಅಂಡ ಒಂಚಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದಿಲ್ಲ ರಗ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.